ಹಾಯ್ ಮಾತ್ರೆಗ್ಲಾ ಗುಡ್ ಮಾರ್ನಿಂಗ್. ಚಾ ಪೂರ ಆಂಡೆನ್ನ ಚಾದು ಒಂದು ಕುಂಟರ್ದುದ್ಲ ಪೂರ ಆಂಡೆನ್ ಕುಂಟು ಬೇಗನೆ ಅರ್ದುಂದು ಐಪಂಡೆ ಅರ್ದುನ ಕಲ್ಲು ದಲ್ಪ ಬೇಗ ದಿಂಬರ್ಪುಂಡು ಅಂಚದು ಬೇಗ ಫಸ್ಟ್ ಏನು ಕುಂಟರ್ದುನ ಕೆಲಸ ಮಲ್ಪೆ. ಸೊ ನಾನು ಒಂದೊಂಚೆ ಕೆಲಸ ಬಾಕಿ ಉಂಡು, ಒಂದೊಂಚೆ ಕೆಲಸ ಅವಂದೇ ಪೋಂದಿಪ್ಪುಂಡು ಅದು ಎಂತ ಇತ್ತೆ ಎಡಮರೆ ಅಂಚ ಚಾಕ್ಲ ಪುಲಾವ್ ಮಲ್ದಿತ್ತೆ. ಬೊಕ್ಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜೆಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ. ಪಲಾವು ಕಾಂಡೆ ಚಾಕ್ ಮಲ್ದಿನ ಒಂದು ನಿಕ್ಕೆ ನಾರ್ಮಲ್ ರೈಸ್ ಪಾಡ್ದೆ ಮಲ್ದೆ ಪಲಾವ್ದ ರೈಸ್ ಪಾಡ್ದಜಿ ಅಂಚದ್ ನಿಗಲೆಗ್ ಒಂದು ಸಿಂಪಲ್ ತೋಜಿದಿಪ್ಪು. ಬೊಕ್ಕ ಯಾನ್ ಅನಿ ಜಾಜಿದ ಗಿಡ ನಡ್ದಿತ್ತೆ ರಡ್ಡ್ ಗಿಡ ಅವು ಮಸ್ತ್ ಶೋಕ್ ಜೀವ ಆತುನಿತ್ತೆ ಪೂವ ಒಂದುಂಡು ಒಂಜಿ ಒಂಜಿ ಮುಕ್ಕೆಲ ಉಂಡೈಟ್ ಕೆಲವು ಉಂಡೈತೆ ಮಸ್ತ್ ಪಜಿರ್ ಉಂಡತೆ ಅಂಚಾದ್ ಆತ್ ಎಡ್ಡೆ ಆತುಜಿ ಒಂತೆ ಸಮಯ ಪುಕ್ಕಿನ ಮಸ್ತ್ ಶೋಕ್ ಅವು ಅವೆನೆನ್ ಒಂತೆ ಕ್ಲೀನ್ ಮಲ್ದೆ. ಬೊಕ್ಕ ಮಸ್ತ್ ಪಂಡ ಮಸ್ತ್ ಒಂಜಿ ಕಂಜಿ ಇಪ್ಪುನತೆ ಅಂಚಾದ್ ಪಜಿರ್ ಮಸ್ತ್ ಉಂಡು. ಮೊಗುಲು ಎನ್ನ ಮಾಮಿ ಬೊಕ್ಕ ಎನ್ನ ಹಸ್ಬೆಂಡ್ಲ ಚೂರು ಕ್ಲೀನ್ ಮಲ್ತೊಂದುಲ್ಲೆರ್. ಎಂಕೊಂಚಿ ಕಮೆಂಟ್ ಬೈದಿತ್ತುಂಡು ಅಕ್ಕಿ ರೊಟ್ಟಿ ಮಲ್ತ್ ತೋಜಲ್ಲಿ ಪಂದ್. ಯಾನ್ ಅಕ್ಕಿ ರೊಟ್ಟಿ ಸಿಂಪಲ್ ಆದ್ ನಿಕ್ಕಲೆಗ್ ಈಸಿ ಆಪಿನಕ ಕೆಲವರೆಗ್ ಅಕ್ಕಿ ರೊಟ್ಟಿ ಮಲ್ಪನಗ ಪೊಡಿ ಆಪುಂಡು ಕಟ್ಟ್ ಆಪುಂಡು ಪಂಡ ರೊಟ್ಟಿ ಸರಿಯಾದ್ ಬರ್ಪುಜಿ ಅಂಚ ಆಪಿನಕೆ ಯಾನ್ ಈಸಿ ಆದ್ ನಿಕ್ಕಲೆಗ್ ಇತ್ತೆ ಇನಿ ಅಕ್ಕಿ ರೊಟ್ಟಿ ಎಂಚ ಮಲ್ಪುಂಡು ಪಂದ್ ಶೇರ್ ಮಲ್ಪೆ. ಅಕ್ಕಿ ಹಿಟ್ಟುಡು ಮಲ್ತೊಂದುಲ್ಲೆನ್ ಎಂಚ ಮಲ್ಪುಂಡು ಪಂದ್ ವೀಡಿಯೋ ತೂಲೆ ನಿಕುಲು. ಒಂಜಿ ಕಡಾಯಿಗೆ ಯಾನ್ ಒಂಜಿ ಕಪ್ಪುದಾತ್ ನೀರ್ ಪಾಡೊಂದುಲ್ಲೆ. ಯಾನ್ ಜಾಸ್ತಿ ಮಲ್ತೊಂದಿಜ್ಜಿ ಅಕ್ಕಿ ರೊಟ್ಟಿ ಒಂಜಿ ಮುಕ್ಕಾಲ್ ಕಪ್ಪುದಾತ್ ಅಕ್ಕಿ ಹಿಟ್ಟು ಪಾಡೊಂದುಲ್ಲೆ ಇತ್ತೆ ನೀರ್ ತೂಲೆ ಅದೊಟ್ಟು ಬೆಚ್ಚ ಆವೊಂದು ಬೈತುಂಡು. ನೆಕ್ಕಿತ್ತೆ ಯಾನ್ ಒಂಚೂರು ರುಚಿಗೆದ್ ಬೋಡು ಅದು ಉಪ್ಪು ಪಾಡೊನ್ವೆ. ಬೊಕ ಒಂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ವೆ. ಎಣ್ಣೆ ಪಾಂಡ ಏನಾಪುಂಡು ಗೊತ್ತುಂಡ ಎಡ್ಡೆ ಸಾಫ್ಟ್ ಆದ್ ನಮಕ್ ಒಂದು ಲಾಟ್ರೆಗ್ ಈಸಿ ಆಪುಂಡು ಐಕೋಸ್ಕರ ಎಣ್ಣೆಲ ಪಾಡೊನ್ನೆನ್. ಬೊಕ್ಕ ಒಂದು ಗಂಟು ಅಂಡ ನಮಕ್ ಎಡ್ಡೆ ಆಪುಂಡು ಹಿಟ್ಟು ಹದ ಮಲ್ಪರೆ ಪೂರ. ಒಂತೆಂತೆ ಅದೇ ಮುಕ್ಕಾಲ್ ಕಪ್ಪುದಾತ್ ಅರಿತಿ ಹಿಟ್ಟು ಪಾಡೊಂದುಲ್ಲೆನ್. ಬೊಕ ನೀರ್ ಅವರೆ ಬಲ್ಲಿ ಮಸ್ತ್ ತೆಳು ಆಂಡ ಉಂಡತೆ ನಮ ಒಂದು ಲಾಟನಗ ಜಾಸ್ತಿ ಹಿಟ್ಟು ಪಾಡೊಂದಿಪ್ಪುವ ಅವು ಬೊಕ್ಕ ಕಾಯಿ ಬೊಕ್ಕ ಮಸ್ತ್ ನಮಕ್ ಬಂಗ ಆಪುಂಡು ಕರಂಟ್ ಉಂಡು. ಬೊಕ ಹಿಟ್ಟು ಪೂರ ತವಕ್ ಬೂರುಂಡು ಅವು ಎಡ್ಡೆ ಆಪುಜಿ ಐಕೋಸ್ಕರ ಹದ ತೂದ್ ಮಲ್ತೊನ್ಲೆ. ಇತ್ತೆನ ಚೂರ್ ಪೊರ್ತು ಚಪ್ಪೆ ಅವನ ಮುಟ್ಟ ಇಂಚ ಮಿಕ್ಸ್ ಮಲ್ಪೆ ಗ್ಯಾಸ್ ಆಫ್ ಮಲ್ದೆ ಯಾನ್ ಇಂಚನೆ ಮಿಕ್ಸ್ ಮಲ್ತೊಂದು ಚೂರ್ ಚಪ್ಪೆ ಮಲ್ತೊನ್ವೆ. ಇತ್ತೆ ಉಂದೆನ್ ಒಂಜಿ ಬಟ್ಟಲ್ ಪಾಡೊಂಡೆ ತುಲೆನ್ ಬಟ್ಟಲ್ ಪಾಡ್ದ್ ಹಿಟ್ಟು ಹದ ಮಲ್ಪುಗ ನಮ ಒಂದು ತೂವರೆ ನಿಕಲೆ ಫಸ್ಟ್ ಇಂಚ ಉಂದಾಂಡ ನಿಕುಲು ನೆಕ್ ನೀರ್ ಪಿನಿ ಪಾಡ್ರೆ ಪೋಡ್ಚಿ ಅವು ಹಿಟ್ಟು ಹದ ಆನ ಕರೆಕ್ಟ್ ಆಪುಂಡು. ಅಂಚನೆ ಒಂಜಿ ವೇಳೆ ಆಯ್ಜಂದಾಂಡ ಒಂಚೂರು ಬೆಚ್ಚ ನೀರ್ ಆಡ್ ಮಲ್ಪೊಡು. ಒಂದಿನ ಚಪಾತಿ ಹಿಟ್ಟು ಉಟ್ಪುಂಡ ತುಲೆ ನಮ ಆ ಹದಕ್ ಮಲ್ಪೊಡು. ಮಸ್ತ್ ಸಾಫ್ಟ್ ಆದಿಪ್ಪೊಡು ಸಾಫ್ಟ್ ಆದಿತ್ತುಂಡ ಲಾಟ್ರೆಗ್ ಮಸ್ತ್ ಸುಲಭ ಆಪುಂಡು. ಹಿಟ್ಟು ರೆಡಿ ಆಂಡ್ ಇತ್ತೆ ನೆಟ್ ಒಂಜೊಂಜೆ ಉಂಡೆದ ಲೆಕ್ಕ ಮಲ್ತದ್ದು ಸಪರೇಟ್ ದೀಪೆನ್. ನೆಟ್ ಒಂಜಿ ನಾಲೈ ನಾವು ಐಟ್ ಜಾಸ್ತಿ ಆಪುಜಿ ದಾಯಕ್ ಪಂಡ ಯಾನ್ ಜಾಸ್ತಿ ಮಲ್ತೊಂದುಲೆ ಇಜ್ಜಿ. ಬೊಕ್ಕ ಎಂಕ್ ಕಾಂಡೆನ್ ಪುಲಾವ್ಲ ಮಲ್ದಿತ್ತೆ. ಬೊಕ್ಕ ಇತ್ತೆ ಅಕ್ಕಿ ರೊಟ್ಟಿ ಕಮೆಂಟ್ ಮಲ್ದಿನೆಕ್ಕೋಸ್ಕರ ಯಾನ್ ಇನಿ ರೆಸಿಪಿ ಮಲ್ತೊಂದುಲ್ಲೆ. ಬೊಕ್ಕ ಅವು ಜಾಸ್ತಿ ಮಲ್ತಡ ವೇಸ್ಟ್ ಆಪುಂಡು ಅಂಚದ ಯಾನ್ ಲಿಮಿಟೆಡ್ ಮಲ್ತೊಂದುಲ್ಲೆ. ಐನ್ ಆಪಿನಾತೆ ಒಂಜಿ ಕಪ್ಪುದ ಇತ್ತೆ ಲಾಟದ್ ತೋಜಾಂದುಲ್ಲೆ ಚೂರು ಹಿಟ್ಟು ಪಾಡೊನ್ಲೆ. ಬೊಕ್ಕ ಒಂದೇನು ಒಂತೊಂದು ಚುಚ್ಚುರೆ ಹಿಟ್ಟು ಪಾಡ್ದು ಲಾಟ್ಲೆ ಅವೆ ದಾಯಕ್ ಪಂಡ ಮಸ್ತ್ ಹಿಟ್ಟು ನೀರಾಂಡ ನಮ ಜಾಸ್ತಿ ಹಿಟ್ಟು ಪಾಡೋಡು ಆಪುಂಡು. ಅದಾಗ ಅವು ತವಕ್ ಪಾಡಿಸತ್ತೆಗ್ ಅವು ಹಿಟ್ಟು ಪೂರ ಬುಡ್ಪುಡು. ಬೊಕ್ಕ ಕರಂಟ್ ಉಂಡು ಒಂದು ರೊಟ್ಟಿ ಐಕೋಸ್ಕರ ಪನ್ನಿ ಮಸ್ತ್ ಹಿಟ್ಟು ನೀರ್ ಮಲ್ಪೊಡ್ಚಿ ಹಿಟ್ಟು ನೀರು ಕರೆಕ್ಟ್ ಮಲ್ಪಲೆ ಸರಿ ಮೆಜರ್ಮೆಂಟ್ ದೀದ್ ಒಂದ್ಸರ್ತಿ ಓಲೋಲ ಹೆಚ್ಚು ಕಮ್ಮಿ ಆಪುಂಡು ಆಂಡಲ ಅದಾಗ ಚೂರು ನೀರು ಬೋಡಾಂಡ ಚೂರು ನೀರು ಪಾಡೊನ್ಲೆ ಹದ ತೂವೊನ್ಲೆ ನಿಕುಲು ಫಸ್ಟ್ ಡೇ ನೀರು ಪಾಡೊಡ್ಚಿ ಹಿಟ್ಟು ಹದ ಮಲ್ಪನಗ ನಿಕಲಗಿತ್ತೆ ತೂಜೆ ಎತೆ ನಾವು ಕಡಕ್ ಕಡಕ್ ಇಪ್ಪುಂಡು ಆಂಡ ನಮ ಸರೀಟ್ ಅವೆನ್ ಹದ ಮಲ್ತಡ ಕರೆಕ್ಟ್ ಆದ್ ಬರ್ಪುಂಡು ಐಕ್ ನೀರ್ ದಗತ್ತೆ ಇಪ್ಪುಜಿ. ಇತ್ತೆ ಒಂಜಿ ರೊಟ್ಟಿ ಮಲ್ತದಿಗೆ ತೊಂಡೆ ತುಲೆನ್ ಮಸ್ತ್ ತೆಳುವಾದ್ ಬರ್ಪುಂಡು ದಲ್ಲ ದಪ್ಪ ದಪ್ಪನೆ ಮಲ್ತ್ ಪಾಡೋಡು ಪಂದಿಜ್ಜಿ ಒಂದು ತೋಜುಂಡತೆ ನಿಕಲೆಗ್ ಮಸ್ತ್ ತೆಳು ಆಪುಂಡು. ಇತ್ತೆನ ತವ ಕಾಯ್ದುಂಡು ತವಕೆನ್ ಪಾಡಿ ಒಂದಿನ ಒಂದು ಚಿಕನ್ ದೊಟ್ಟುಗು ಮಸ್ತ್ ಶೋಕ್ ಆಪುಂಡು ಬೆಚ್ಚ ಬೆಚ್ಚ ರೊಟ್ಟಿ ಮಲ್ಪೊಡು. ಬೊಕ್ಕ ಚಿಕನ್ ಗ್ರೇವಿ ಮಲ್ಪೊಡು ಚಿಕನ್ ಪುಳಿ ಮುಂಚಿ ಚಿಕನ್ ಗ್ರೀನ್ ಮಸಾಲ ಬೊಕ್ಕ ತಾರೈ ಪಾಡಂದೆ ನಮ ಗ್ರೇವಿ ಮಲ್ಪೊತುಲೆ
ಐಕ್ ಮಸ್ತ್ ಶೋಕ್ ಆಪುಂಡು. ಇಟ್ಲ ಒಂದು ರೊಟ್ಟಿ ಬೆಚ್ಚ ಬೆಚ್ಚ ಮಲ್ತು ಕೊರ್ಪಿನ ಗುಲಿತೆರಂದಾಂಡ ಚಿಕನ್ಲ ಒಂದುಲ ಬೆಚ್ಚ ಬೆಚ್ಚ ತಿನ್ರೆಗ್ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಆಪುಂಡು. ಹೆಚ್ಚಾದ ಹೌಸ್ ವೈಫ್ನ ಕಲೆಕ್ ಒಂಚೂರು ಬಂಗ ಪಂಡ ಅಗ್ಗುಲ ಕುಲ ಅಟ್ಟಿಲ್ ಮಲ್ಪನಗಲೆ ಚೂರು ಬಂಗ ಆಪುಂಡು. ದೆನ್ನಾಗ ಬೆಚ್ಚ ಬೆಚ್ಚ ತಿನ್ರಾಪು ಜಿಲ್ಲಡಿತ್ನ ಬೇತೆ ಮೆಂಬರ್ಗ್ಲ ನಮ ರೆಡಿ ಮಲ್ತು ಕೋರಡಿಪ್ಪುಂಡತೆ ಅಂಚಾದ ನಮ ತಿನ್ನ ಚೂರು ಚಪ್ಪೆ ಆದಿಪ್ಪುಂಡು. ಅಣ್ಣಲವರ ಟ್ರೈ ಮಲ್ತು ತೂಲೆ ಒಂಚೂರು ಬೆಚ್ಚ ಬೆಚ್ಚ ದಗನಿ ಕೆಲಕಲೈತ ಟೇಸ್ಟ್ ಗೊತ್ತಾಪುಂಡು. ವೆಜ್ಜಿಗ್ಲ ಒಂದು ಎಡ್ಡೆ ಆಪುಂಡು ಅಂಚತ್ ಅಂಡ ನಾನ್ ವೆಜ್ಜಿಗೆ ಸೂಟ ಇಲ್ಲಕ ವೆಜ್ಜಿಗೆ ಆತ ಎಡ್ಡೆ ಆಪುಜಿ. ವೆಜಿಟೇರಿಯನ್ ಇರಿಪ್ಪರ ಅಕಲೆಗ್ ವೆಜ್ ಇಷ್ಟ ಆತೆ ವೆಜ್ ತಿನ್ಪೆರ ಅಗ್ಗುಲು ಅಂಚದ ಅಗ್ಗುಲು ಐಟ್ಲ ಟ್ರೈ ಮಲ್ತು ತೂಲೆ ಮಿಕ್ಸ್ ಬಾಜಿ ಮಲ್ತದು ಕುರ್ಮ ಟೈಪ್ಡ್ ಐಕ್ಲ ಲಾಯ್ಕ್ ಆಪುಂಡು. ಒಂಜಿ ಲಾಯ್ಕಡ್ ಕಾಯಿಂಡ್ ನೆಕ್ಸ್ಟ್ ಕುಡೊಂಜಿ ಮಲ್ತು ತೋಜ ಒಂದುಲ್ಲೆ ದಯಪಂಡ ಎಂಕ್ ಕಮೆಂಟ್ ಮಲ್ದಿತ್ತೆರತೆ ಮಲ್ತು ತೋಜಾಲೆ ಪಂದ ಅಂಚದನ್ನ ಸೆಕೆಂಡ್ ಕುಡೊಂಜಿ ಮಲ್ಪೆ ಕರೆಕ್ಟ್ ಆದ್ ನಿಕ್ಲೆಗ್ ಶುರು ಆಯ್ತು ಜಿಂದಾಂಡ ಕುಡೊಂಜಿ ತೂಲೆ ಪೋಡಂಡ ಎಂಚ ಮಲ್ಪುನು ಬಂದು ಮಸ್ತ್ ಒಂದು ನೀರಾಂಡ ಬೊಕ್ಕೊಂಜಿ ದಾದಾಪುಂಡು ಗೊತ್ತುಂಡೆ ಲಾಟು ಆತೆ ನಮ್ಮ ಕೋಲುಡು ಮಸ್ತ್ ಜಾಸ್ತಿ ಅಂಟುಂಡು ಐಕ್ ಕುಡ ಹಿಟ್ಟು ಪಾಡೋಡು ಅವು ಕರೆಕ್ಟ್ ಆಪುಜಿ ಐಕೋಸ್ಕರ ಪನ್ಯಾನ್ ಹಿಟ್ಟಿಗೆ ನೀರು ಹದೋಟು ಪಾಡೋನ್ಲೆ ಪಂಡ ಏತ್ ಬೋರ್ಡ್ ಆತೆ ಹದೋಟು ಪಂಡ ಕಮ್ಮಿಲ ಪಾಡೋಚಿ ಏತ್ ಬೋರ್ಡ್ ಆತೆ ಪಾಡೋನ್ಲೆ. ಗೋಲಾದ್ ಬರ್ಪುಂಡು ರೌಂಡ್ ಶೇಪುಡೆ ಬರ್ಪುಂಡು ರಾತ್ರಿಗ್ ಲಾಯ್ಕಡ್ ರೊಟ್ಟಿ ತಟ್ಟುದುಲ ಮಲ್ಪೆರತೆ ಅಂಚಲ ಅಪ್ಪುಂಡು ಈಸಿ ಅಂಡ ಉಂದು ಮಸ್ತ್ ಈಸಿ ನಮಕ್ ಚಪಾತಿ ಪುರ ಮಲ್ಪುನ ಕಲೆಗ್ ಉಂದು ಈಸಿ ತೋಜುಂಡು ತುಲೆ ತೆಳು ಅದಾತಂಡೆ ಚೊಂದೆನ್ನ ಕಾಯವಯನ್ ಮೀಡಿಯಂ ಫಾಸ್ಟ್ ಗ್ಯಾಸ್ ಒಂದೆನ್ನ ಕಾಯಲೆ ರಡ್ನೆದೆಲ್ಲ ರೊಟ್ಟಿ ರೆಡಿ ಆಂಡ್ ಅಂಚನೆ ಕುಡೊಂಜಿ ರೊಟ್ಟಿ ತೋಜಾವತ್ತುಲೆ ಏತು ಉಬ್ಬುದ್ಲ ಬರ್ಪುಂಡು ಇಂಚನೆ ಅಂಚ ಪೂರ ರೊಟ್ಟಿ ರೆಡಿ ಆತುಂಡು ಒಂದು ಏತು ಸಾಫ್ಟ್ ಆತನ್ ಪಂದ್ಲ ಅನ್ನಿ ಕಲೆಗ್ ತೋಜಾವ ಅನ್ನ ಇನಿ ವೆಜ್ ಬೆಂಡೆ ಬಾಜಿ ಉಂಡು ಅಂಚಾದ ಅನ್ನ ಇನಿ ಐಟೆ ತಿನ್ನೋಡಾಪುಂಡು ಬೊಕ್ಕ ಏತ್ ಸಾಫ್ಟ್ ಆತನ್ ತೋಜಾತುಲೆ ಅನ್ನ ಒಂಜಿ ರಡ್ಡತ್ತು ಪೂರ ರೊಟ್ಟಿಲ ತೋಜಾವೆ ಸಾಫ್ಟ್ ಅದು ಬರ್ಪುಂಡು ಉಂದು ಮಸ್ತ್ ಸಾಫ್ಟ್ ಆಪುಂಡು. ಒಂದೊಂಜಿ ಯಾನ್ ಒಂದು ತಟ್ಟೆಡ್ ಶೇಪ್ ಕೊರ್ದು ಕರೆಕ್ಟ್ ಗೋಲಾಪಿ ಲೆಕ್ಕ ಮಲ್ತೀನಿ ಯಾನ್ ಅವೇನು ವಿಡಿಯೋಡು ಮಲ್ಪನಾಗ ತೋಜಾಜಿ ಪೂರ ರೊಟ್ಟಿಲ ತೂಲೆ ಬೊಡ್ಡ ಮಸ್ತ್ ಸಾಫ್ಟ್ ಆಪುಂಡು ಬರ ಟ್ರೈ ಮಲ್ತೂಲೆ ಉಂದುಲ ಚಿಕನ್ಲ ವರ ಟ್ರೈ ಮಲ್ಪಲೆ ಹೆಚ್ಚಾದ ನಮ್ಮ ಕೋರಿ ರೊಟ್ಟಿ ಮಲ್ಪತೆ ಅಂಚದ ಒಂದು ರೊಟ್ಟಿ ದೊಟ್ಟುಗ್ ವರ ನಿಕ್ಲು ಕೋರಿ ಮಲ್ತದ್ದು ತೂಲೆ ಕಾಂಡೆದ ಚೂರು ಪುಲಾವ್ಲ ಉಂಡು ಬೊಕ್ಕ ಬೆಂಡೆ ಬಾಜಿ ಉಂಡು ಅರಿತ ರೊಟ್ಟಿ ಉಂಡು ಬೊಕ್ಕ ಎನ್ನ ದಾಲ್ ಮಲ್ತೆ ಅವು ಉಂಡು ಮಧ್ಯಾಹ್ನದ ಒಂಜಿ ಒಣಸ್ ಮಲ್ಪುಗ ಬಂದುಲ್ಲೆ ಎನ್ನ ಒಂದು ಬ್ಲಾಗ್ ನಿಗಲಿಗೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೋರು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.